ಕೋರೊಟ್ಟಿ ಮಲ್ದೆ ರೊಟ್ಟಿ ದೊಟ್ಟಿಗೂ ತೆತ್ತಿ ಸಾರ್ಲ ಮಲ್ದೆ ರೊಟ್ಟಿ ಬೆಲ್ಲ ಬಕ ತಾರಿ ಕೇವಲ ಮೂಜೆ ಬಗೆನು ಉಪಯೋಗ ಮಲ್ತದೆ ಅತ್ತು ಹೋಟೆಲ್ದ ತಿನ್ಲೆ ಬಕ ಹೆಂಗೆ ಹೋಟೆಲ್ದಾಗಿ ಬತ್ಪೆಟ್ಟು ಮಾಡ್ರೆ ಗಲ್ಲೇರು ಒಂದು ಎಂಕುಲ್ ಖಾಲಿ ರೊಟ್ಟಿ ಪೊಡಿ ಮಲ್ಪುನು ಐಕ್ ಪುದರೆ ರೊಟ್ಟಿ ಪೊಡಿ ಇಂಚ ಮಿಕ್ಸ್ ಮಲ್ಪೊಡು ದೊಡ್ಡ ಚಹಾ ಪಾಡಿಕೊಳ್ಳಿ ಗುಯ್ ಅಂತ ಸೌಂಡ್ ಬರ್ಕೊಂಡು ಚಾತ ಎಕ್ಸ್ಪರ್ಟ್ ಪಪ್ಪ ಮಲ್ದಿನ ಚಾ ನಾನು ಸ್ಕೂಲ್ ಬತ್ತೋತೀನಿ ಇವ್ರನ್ನ ಪಪ್ಪ ಮಲ್ದಿನ ಚಾ ಆಯ್ಕತ್ತನ್ಗೆ ನಾನು ಅವರ ಮಲ್ತಿವ ಸರ್ ಅಂತೀರ್ ಅವು ಚಾತ ಪಡಿತ ಒಂದು ಆ್ಯಡ್ ಉಂಡತಿ ವಾ ತಾಜ್ ಬನೋ ತಾಜ್ ಸೀಕ್ರೆಟ್ ಪಪ್ಪನ ಬೊಂಬಾಡು చాత భయనాకులు పిత్తలది మళ్ళా తోపును ఐటే మల్పును కొద్దిగా చా రెడీ ఆటದ ಅವಳು ಮೀನು ಮಾರನ ಕುಡರ ಕೊರಲೆ ಬನವೇರು ಲಾಯ್ಗ ಅದನ್ನ ಮಾತರೆ ಗ್ಲಾಸ್ ಅಲ್ ಮೇಲೆ ಯಾನ ನಿಕ್ಲೆ ನಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಯಾನ ನಾನು ಒಂಜಿ ಕಾಂಡದ ಚಾತ ಬಾಯಿದ ಪಂಡ ಬ್ರೇಕ್ಫಾಸ್ಟ್ ರೆಸಿಪಿ ದೊಟ್ಟುಕು ನಿಕಲ್ಲ ದುಂಬತ ಬೈದೆ ಎಂಕಲ್ಲ ಅಮ್ಮನಿಲ್ಲಡು ಉದ್ಯೋಗರು ಎಂಕಲ್ ಮಸ್ತ್ ಜನ ಇತ್ತ ಅಪ್ಪಗೆ ಎಂಕಲ್ ಡೈಲಿ ದೋಸೆ ಆಡ್ವಕ್ಕ ಚಪಾತಿ ಪೂರಿ ಮತ್ತು ಮಲ್ತೊಂದಿತ್ತಿದ್ದೇರು ಚಪಾತಿ ಪೂರ ಎಂಕಲ್ಲಿಗೆ ಮಸ್ತ್ ಕಮ್ಮಿ ಮಲ್ಪುನು ಆಡ್ವಕ್ಕ ಮಸ್ತ್ ಸಲ ಬಜಿಲ್ ಮುರೆ ತೊಂದಿತ್ತೇರು ಆಡ್ವಕ್ಕ ಇಜ್ಜಿರ ಪದಂಗಿ ಬೇಳೆ ಉಂಡತೆ ಪದಂಗಿ ಬೇಳೆನ ಬೇಯ್ಪ ಹೊಂದಿತ್ತೇರು ಬೊಕ್ಕ ಬಟಾಣಿ ಬಜ್ಜಿಲ್ ಮಲ್ತೊಂದಿತ್ತೇರು ಬೊಕ್ಕ ಬಜ್ಜಿಲ್ ದೊಟ್ಟುಗು ಅಂಗಡಿದ ಮಿಕ್ಸರ್ ಸಿಕ್ಕೊಂಡೈತೆ ಸೇಮಿಗೆ ಸಪ್ರು ಸೇಮಿಗೆ ಅವೇನು ಪಾರ್ದು ಎಂಕಲ್ ತಿನ್ನೋದಿತ್ತ ಅಂಚೆನೆ ನಾನೊಂಜಿ ರೆಸಿಪಿ ಮಲ್ತೊಂದಿತ್ತೇರು ಅವು ದಾದ ಅಂತ ಬಂದಿದ್ದ ರೊಟ್ಟಿ ಪೊಡಿ ತಲೆ ರೊಟ್ಟಿ ಪೊಡಿ ಈಗ ರೊಟ್ಟಿದ ರೆಸಿಪಿ ತೂದುಪ್ಪರು ಕೋರೊಟ್ಟಿ ಮಲ್ದೆ ಆಡ್ಬಕೇನು ರೊಟ್ಟಿ ದೊಟ್ಟಿಗೂ ತೆತ್ತಿ ಸಾರ್ಲ ಮಲ್ದೆ ಇನಿ ಸುಲಭ ರೊಟ್ಟಿ ಬೆಲ್ಲ ಬಕ ತಾರೈ ರೊಟ್ಟಿ ಬೆಲ್ಲ ಬಕ ತಾರೈ ಕೇವಲ ಮೂಜೆ ಬಗೆನು ಉಪಯೋಗ ಮಲ್ತದ ರಪ್ಪದ ಕಾಂಡದ ಬಾಯಿದ ತೆನಸ್ ಅಂದು ಪನ್ಪನಮ್ಮ ಕಾಂಡೆ ಚಾಪರ್ರೆಗೆ ಬೋಡದು ಬ್ರೇಕ್ಫಾಸ್ಟ್ ಏಂಚ ಮಲ್ಪುನ್ ಪನ್ಪಿನ ತೋಜದು ಕೊರೆಗುಲೆ ಬಲೆ ತುಲೆ ನಿಗಲಿಗೆ 8 ಜನ ಒಳ್ಳೆ 8 ಜನಕ್ಕೆ ಬೋಡಾಯಿನತ್ತು ನಿಗಲು ರೊಟ್ಟಿಗೆ ತೊನ್ಲೆ ಎಂಕಲೆಗೊಂದು ರೊಟ್ಟಿ ಯಾನ್ ಮೂಲು ಸುದರ್ಶನ್ ಬೇಕರಿ ನಿಗಲು ಗೊತ್ತು ಉಡುಪಿಡಿ ಫೇಮಸ್ ಸುದರ್ಶನ್ ಬೇಕರಿ ಉಂಟು ಅಕ್ಕನ ಇಲ್ಲ ಎಂಕಲ್ ಅಲ್ಪನೆ ಉಪ್ಪುನು ಎಂಕುಲು ಅಡಿಗೆ ಬೋದು ರಪ್ಪ ಬೋದು ರೊಟ್ಟಿ ಕನ್ಪಿನಿ ಎಕಡಲಂಚನಿ ಪಪ್ಪ ಬೋದು ರಪಕ್ಕ ಬೋದು ಒಂಜಿ ಮೂಜಿ ಪ್ಯಾಕೆಟ್ ರೊಟ್ಟಿ ಬಸ್ತತ್ತೇರು ಐಟೆಂಗಲಿತ್ತು ಅರ್ಧ ಪ್ಯಾಕೆಟ್ ರೊಟ್ಟಿದ ರೊಟ್ಟಿ ಪೊಡಿ ಮಲ್ತೊಂದುಲ್ಲ ದಾಲ ಬಂಗ ಇಜ್ಜಿ ರಪ್ಪ ಪುಣುಂದು ರೆಸಿಪಿ ಎನ್ನ ಪಪ್ಪಲೊಲ್ಲೇರು ಒಂದು ಕೆಲವರು ಏನು ಅಲ್ಪೇರು ಪನ್ನೆಂಡ ಕೆಲವರು ರೊಟ್ಟಿನ ಮಿಕ್ಸಿ ಪಾಡುವಿರತ್ತೆ ಮಿಕ್ಸಿ ಪಾಡ್ದು ಅದಕ್ಕೆ ಸಕ್ಕರೆ ಪಾಡ್ದು ಅವೇನು ಸ್ಟೋರ್ ಮಾಡಿ ತಿಪ್ಪೇರು ಅವ್ನಿಗೆಲ್ಲ ಎದ ಬೋಡು ಚಾತ ಬೇಗಾದಾಗ ಗೆತ್ತದು ತಿನ್ಪಿನಿ ಅದಕ್ಕೆ ಚಾನ ಹತ್ತಿರ ಪೇರ ಹತ್ತಿರ ಏನಲ್ಲ ಕಾಫಿಯ ಪಾಡ್ದು ತಿಂದ್ರೆ ಲಾಯ್ಕ್ ಹಾಪುಣು ಅಂಡ ರೊಟ್ಟಿ ಪೊಡಿ ತೊಟ್ಟುಕು ಚಾ ಭಾರಿ ರುಚಿ ಹಾಪುಣು ಎಂಕಲ್ಲಿ ಇನ್ನು ಚಾಲ ಮಲ್ತದ್ದು ತಿನ್ಪ ಇಂಚಂದು ಇತ್ತಲೆ ಒಂತೆ ರೊಟ್ಟಿಗೆ ನೋಡು ಯಾನ್ ಮೂಲ ಒಂಜಿ ಅರ್ಧ ಗಡಿ ತಾರೈನ ಪೆರೆದಿತ್ತೇನು ಒಂಜಿ ಅರ್ಧ ಪ್ಯಾಕೆಟ್ ರೊಟ್ಟಿಗೆ ತೊಂಗ ಒಂದೇನಿಗೆ ಕೈಟ್ಟೆ ಪೊಡಿ ಮಲ್ಪುಲು ಆತು ಕ್ರಿಸ್ಪಿ ಉಂಡು ಇಜ್ಜಿರ ಕಲ್ಲುಡು ಒಂಚೂರು ಮೇಲೆ ಗುದ್ದು ನಾಡು ಬಕ್ಕ ಕೆಲವರು ಮಿಕ್ಸಿಲ ಪುರ ಪಾಡುವೇರು ರಪಕ್ಕ ಪುಂಡು ಆಮೇಲೆ ಗುದ್ದು ಗತೆ ಚಿರೊಂಜಿ ಚೀಲೋ ಪಾಡ್ದು ಅರ್ಧ ಯಾವತ್ತೆ ಈಸ ಗೊಬ್ಬುದು ಬೈದೇರು ಜೋಕುಲು ಬಡ ಒಂದೊಂದಿಗೆ ಜೋಕುಲಿಗೆ ಅಂಚ ಪಾಡುವೆ ಬಡನಕ ತಿಂದ್ರೆ ಲಾಯ್ಕ್ ಹಾಪುಂಡು ಅರ್ಧ ಪ್ಯಾಕೆಟ್ ರೊಟ್ಟಿ ಒಂದೇನು ಗುದ್ದೋಳು ಒಂದೇ ಗುದ್ಲಿ ಇದ್ರ ಮಿಕ್ಸಿ ಪಾಂಡಲ್ಲ ಹಾಪುಂಡು ಮಿಕ್ಸಿ ಪಾಂಡವು ಸಣ್ಣ ಹಾಪುಂಡು ಅದೇ ಅವು ಪೊಡಿ ಹಾಪುಂಡು ಆತೆ ಮೇಲೆ ಗುದ್ದು ನಾಡವು ಎಡ್ಡೆ ಕ್ರಿಸ್ಪಿ ಉಂಡತೆ ತುಲೆ ಏತ್ ಸಣ್ಣಾಡು ತುಲೆ ಈತ ಸಣ್ಣಾಡ ನಾನು ಬಾಜನ ಪಾಡುವೆ ತುಲೆ ಕೈಟ್ಲ ಪೊಡಿ ಅಲ್ಪೋಲಿ ದೇ ತುಲೆ ಈತ ಸಣ್ಣ ಅವಡು ಪೊಡಿ ಅವಡು ಕೆಲವರು ಮಿಕ್ಸಿ ಪಾಡುವೇರು ತಾರೆ ಪೊಜೆಂಕನಾಗ ಸರಿ ಹಾಪುಂಡು ಅವು ತುಲೆ ಒಂದು ತಾರೆ ಪುರ ಪಾಡ್ನಾಗ ಪೊಜೆಂಕನಾಗ ಸರಿ ಹಾಪುಂಡು ಆಡ್ಬೇಕು ಬೆಲ್ಲ ಬೆರೆಸೋಡತ್ತೆ ಬೆಲ್ಲ ರುಚಿಗೆ ತಕ್ಕ ಬೆಲ್ಲ ಪೆರೆಸೋಡು ಇಜಿರ ಕಲ್ಲಿಡು ಗುದ್ದುಂಡಲ್ಲ ಹಾಕೊಂಡು ಪೆರೆಸನ್ನೆಲ್ಲ ಆಯ್ಕೆ ಹಾಕೊಂಡು ಅವು ಎಡ್ಡೆ ನಿಗಲೆ ಬೆಲ್ಲ ತಿಂದ್ರೆ ತಿಕ್ಕುಜಿ ಬರ್ಚಿ ಇಂಚ ಪೆರೆಸದ ಪಾಡೋಡು ಚೀಪೆ ಎತ್ತು ಬೋಡಾತು ಪಣ್ಣಾಂಡು ರಪ್ಪ ಮಲೆ ಪೆರೆ ಹಾಕೊಂಡು ಬ್ಯಾಚುಲರ್ಸ್ಗೆ ಪೂರ ಒಂದು ಎಡ್ಡೆ ಪಂಡ ಅರ್ಜೆಂಟ್ ನಿಗಲೆಗೆ ಬೇಲೆ ಪೊರಿಪುಡು
ಆ ಹೋಟೆಲ್ದ ಪೂರ ತಿನ್ಪಿನೇ ಇರ್ದು ಮತ್ತು ಹೋಟೆಲ್ದ ತಿನ್ಲೆ ಬಾಕ ಹೆಂಗೆ ಹೋಟೆಲ್ದಾಗಿ ಬತ್ಪೆಟ್ಟು ಮಾಡ್ರೆ ಗಲ್ಲೇರು ಅತ್ತು ಪನ್ಮಿನಿ ಅದಾಗಲ್ಲ ನಮ್ಮ ಪೂರ ಪಿದೈದ ತೆನಸನ್ ತಿನ್ಪಿನೇ ಇರ್ದು ಇಲ್ಲಡೆ ದಾದಡಲ್ಲ ಮಲ್ಪೋಲತೆ ಒಂದು ಪೂರ ಲಾಯ್ಕ್ ನಿಗಲಿಗೆ ಹೆಲ್ದಿ ಇಲ್ಲ ಬೊಕ ಅರಿತತೆ ರೊಟ್ಟಿ ಅಂಚದು ಹೆಲ್ದಿ ಬೊಕ ಬಂಜಾರ ಹಾಪುಂಡು ಒಂಜಿ ಬಟ್ಟಲು ರೊಟ್ಟಿ ಪೊಡಿಲ ಬೊಕ ಅಂಚೆನೆ ಚಾಲ ಪರ್ದು ಪೋಯರಡ ನಿಗಲಿ ಬಂಜಾರ ಹಾಪುಡು ಬೊಕ ಮಧ್ಯಾಹ್ನ ಮುಟ್ಟ ದಾಲ ಬೋಡಂದೆಜ್ಜಿ ತುಲೆ ಯಾನು ಒಂಜಿ ಪಲ್ಲೆ ಬೆಲ್ಲೋಡು ಅರ್ಧ ಪಲ್ಲೆ ಬೆಲ್ಲೋನು ಪಿರೆಸಿಯ ತುಲೆ ಇತ್ತೆ ನಮಕ್ ತಾರ ಏತು ಬೋಡು ಆತು ಪಾಡ್ನಾಡು ಒಂತೆ ಯಾವು ತಾರೆ ಮಸ್ತ್ ಬುರ್ಚಿ ತಾರೆ ಒಂತೆ ಪಾಂಡೆ ಯಾವು ಮತ್ತೆ ಪೊರ್ಲು ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಲ್ ತೂಕ ತಾರೆ ಜಾಸ್ತಿ ಹಣ್ಣೆಲ್ಲ ಎಡ್ಡೆ ಆಪುಜಿ ಒಕ್ಕ ಇಂದಕ್ಕೆ ಬಜಿಲ್ಲ ಪಾಡೋಲಿ ನಿಗಲು ಬಜಿಲನ್ನು ಮುರೆ ಪೋರತೆ ಬಜಿಲನ್ನು ಮುರೆತದ್ದು ರೊಟ್ಟಿನ ಪೊಡಿ ಮಲ್ತದ್ಲ ಪಾಡೋಲಿ ಲಾಯ್ಕ್ ಹಾಪುಡು ಒಂದೆಂಕುಲು ಖಾಲಿ ರೊಟ್ಟಿ ಪೊಡಿ ಮಲ್ಪುನು ಐಕ್ ಪುದರೆ ರೊಟ್ಟಿ ಪೊಡಿ ತಲೆ ಬೆಲ್ಲ ಪೆರೆಸಿನ ಇಟ್ಟಸ್ರ ಅದು ತಲೆ ನಮಗದಲ್ಲ ಇಡೀ ಇಡೀ ತಿಕ್ಕೊಂದಿಜ್ಜಿ ಬೆಲ್ಲ ಒಂದು ತಾರೆ ಯಾವತ್ತೆ ತಾರೆ ಯಾವು ತಲೆ ಎಡ್ಡೆ ಮಲ್ತದ್ದು ತಲೆ ಇಂಚ ಮಿಕ್ಸ್ ಮಾಡ್ಕೊಡು ಇಂಚ ಮಿಕ್ಸ್ ಮಾಡ್ಕೊಡು ಬೆಲ್ಲ ಲಾಯ್ಕ್ ಮಿಕ್ಸ್ ಆವಡು ಕೊಂತೆ ರುಚಿ ತೂಕ ತಾರೆ ಯಾವತ್ತೆ ಅಮ್ಮ ತಲೆ ರುಟಿ ತೂಕ ಚೀಪೆ ತಂದು ದೊಡ್ಡ ಆತಂಗಿ ಬೆಲ್ಲ ಲಾಯ್ಕೊಂಡು ಅರ್ಧ ಪ್ಯಾಕೆಟ್ ರೊಟ್ಟಿಗೂ ಅರ್ಧ ಪಲ್ಯ ಬೆಲ್ಲ ಬಾರ್ದ ಲಾಯ್ಕಾದ್ರು ಇತ್ತೆ ರುಚಿ ತುವೇರೆ ಲೆಪ್ಪುಗ ನಮ್ಮ ಬಿಟ್ಟಲ್ಲೇ ವೇದು ಬಿಟ್ಟತ್ತ ವೇದಿ ಸಪ ನೋಡು ನೀನು ಎಂಚಾತನ ಅಂದ್ರೆ ಅಪ್ಪ ಅಂಟುಲಿ ರುಚಿ ಹಾಪುಂಡು ನೀಗಲು ಮಲ್ತು ತಿನ್ಲಿ ಭಾರಿ ಒಂಜಿ ಕಮ್ಮೆನಲ್ಲ ಎಂಚಾತನು ಚೀಪೆ ಪಂಡ ಅಂಡಯಾಗ ಅಂಡ್ ಸುಮಾರು ಜನ ಬಂದಿತ್ತೇರು ರಪಕ್ಕಾಪಿನ ಕಾಂಡ ಚಾತ ಬಾಯಿದ ತೆನಸ್ತನು ಪನ್ಲೆಂದು ಕ್ರಿಸ್ಪಿ ಅದು ಎಡ್ಡೆ ಉಂಡು ಬಕ್ಕ ರೊಟ್ಟಿಲಿ ಎಡ್ಡೆ ಉಂಡು ನಮ್ಮ ಸುದರ್ಶನ್ ಬೇಕರಿದಾಗ ರೊಟ್ಟಿ ಪಂಡ್ರಿಜ್ಜಿ ಎಡ್ಡೆ ಉಪ್ಪುಂಡು ಇತ್ತೆ ಒಂದೇ ತೊಟ್ಟುಗು ಚಾ ಮಲ್ಪುಗ ಚಾ ತೊಟ್ಟುಗು ಒಂದು ಏನು ಚಾಪುಂಡು ಅವು ಚಾ ಪಾಡಿಕೊಳ್ಳಿ ಗುಯ್ ಅಂತ ಸೌಂಡ್ ಬರ್ಪುಂಡು ಅವು ಕೇಂದ್ರ ಖುಷಿ ಕುರ್ಲು ಲಂಚೆನತೆ ಕುರ್ಲುಗ್ ಲಂಚನೆ ಚಾ ಪಾಡ್ತಿಂಡ್ರೆ ಲಾಯ್ಕ್ ಹಾಪುಂಡು ಕುರ್ಲುಗು ಚಾ ಪಾಡ್ನಾಗ ಗುಯ್ ಅಂತ ಸೌಂಡ್ ಬರ್ಪುಂಡು ಅಂಚೆನೆ ರೊಟ್ಟಿಗ್ಲ ಬರ್ಪುಂಡು ಇತ್ತೆ ಚಾ ಮಲ್ಪೇರು ಪಪ್ಪ ಇತ್ತೆ ಚಾ ಬೋರ್ಡ್ಗೆ ಬೊಗಲೆ 4 ಜನ ಚಾ ಬೋರ್ಡ್ಗೆ ಅವು ಇತ್ತೆ ನೆಕ್ ಮಲ್ತಿ ನೆಕ್ ಒಂಜಿ ಚಾ ಒಟ್ಟು ಎಡ್ಡ ಹಾಪುಂಡು ಒಂದು ಬಂಡೋಗತ್ತೆ ಐಕ್ ಇಂಚಿನ ಕಪ್ಪುಡು ಚಾ ಬರೋಡು ಒಂದು 4 ಜನ ಕಪ್ಪು ಮೂಜಿ ಕಪ್ಪು ನೀರಿಗೆ ತೊಂಡೆ ನೀರಿಗೆ ತಂದು ಕೊದ್ದೆವರ ದೀಪ ಐತೆ ಚಾತ ಎಕ್ಸ್ಪರ್ಟ್ ಒಂಜಿ ಸಲ ಏನಾಗ್ತೀನಿ ಪನ್ನಡ ಪಪ್ಪ ಮಲ್ಲಿನ ಚಾನಿ ನಾನು ಸ್ಕೂಲು ಪತ್ತೋದು ಫ್ಲಾಸ್ಕ್ ಪಾಡ್ದು ಪತ್ತೋದು ಎಂಕ ನಕ್ಕೊಲ್ಲೆರಲ್ಪ ಅರೆ ಕೊರ್ದಿತ್ತೆ ಅರೆಗೂ ಭಾರಿ ಖುಷಿ ಯಾರು ಮಾಡಿಲ್ಲ ಅನ್ಪೀನಿ ಇವ್ರನ್ನ ಪಪ್ಪ ಮಲ್ಲಿನ ಚಾಲ ಆಯ್ಕತ್ತನ್ಗೆ ನಾನು ಅವರ ಮಲ್ತಿವ ಸರ್ ಅಂತೀರ್ ತೋಜವೈತೆ ಚಾ ಎಂಚ ಮಲ್ಪಡ ತೋಜವೈತೆ ನೀರು ಕೊದ್ದೆಂದುಂಡು ತೂಲೆ ನೀರು ಚಾ ಕೊದ್ದಿ ಬತ್ತಂಡು ನೀರು ಕೊದ್ದಿ ಮಣ್ಣಾಗ ಚಾ ತೋಡಿ ಬಾಡ್ನು ಒಂಜಿ ಚಮಚ 4 ಜನಕ್ಕೆ 2 ಚಮಚ ಅವನು ಕೊದ್ದಿ ಉಂಟು ತುಲೆ 4 ಜನಕ್ಕೆ 2 ಚಮಚ ಅವನು ನೀರು ಮೂಜಿ ಕಪ್ಪು ನೀರು ನನ್ನ ಒಂಜಿ ಕಪ್ಪು ಒಂಜರ ಕಪ್ಪು ಪೇರು ಬಣ್ಣ ಸರಿಯಾಪು ನಾವು ಕೊದ್ದಿನ ಒಂದು ಆಜುನ ಅದ 4 ಕಪ್ಪು ಸರಿಯಾಪು ಒಂದೇ ಕಪ್ಪು ಚಾ ನಾವು ಹೆಚ್ಚೆ ಬರಲ್ಲ ಈಚೆ ಕಪ್ಪು ಸರಿ ಒಂದು ಇದು ಕೊದ್ದೆ ಮಾತೇನು ತೂಲೆ ಕೊದ್ದೆ ಮಣ್ಣ ಪೇರು ಬರೋಡು ಕೊದ್ದೆಳು ಅಂತ ಕೊದ್ದೆಳು ಎರಡು ಕೊದ್ದಿ ಆನಾಗ ಪೇರು ಬರೋಡು ಅವು ಚಾತ ಪಡಿತ ಒಂದು ಆ್ಯಡ್ ಉಂಡತಿ ವಾ ತಾಜ್ ಬನೋದು ತಾಜ್ ಇಜಿಡಲ ಕಮ್ಮೆನವರೊಂದುಂಟು ಎಂಕಲ್ ಮಾತ್ರ ರೆಡ್ ಲೇಬಲ್ ಯೂಸ್ ಮಾಡ್ಕೊನು ಮಸಾಲದ ರೆಡ್ ಲೇಬಲ್ ಎಡ್ಡೆ ಚಾ ಪೂರ ಉಪ್ಪುಂಡು ಅತ್ತೆ ನಮ್ಮದಲ್ಲ ಪೂರ ಇಟ್ಟೆ ಉಂಟು ಮಸಾಲಾ ಟೀ ಕಂದ್ರೆ ನಾನು ಮಸಾಲಾ ಟೀ ಐಟ್ ಉಪ್ಪುಂಡು ಪೂರ ಎಡ್ಡೆ ಕೊದ್ದಿ ಉಂಟು ತುಳೆ ಪೊಡಿ ಕರೆಕ್ಟ್ ಕೊದ್ದೇಡು ಬೊಕ್ಕ ಪೇರು ಮೈ ಅದಾಗಿರಿ ಚಾ ರುಚಿ ಬೊಕ್ಕ ಪೇರು ಕೊದ್ದಿನಾಗ ಸಕ್ಕರೆ ಬಾಣು ಕೊದ್ದಾಡ ನೇ ಕೊದ್ದಿನ ತುಳೆ ಇತ್ತೆ ಪೇರು ಬಾಡ ತುಳೆ ಒಂಜಿ ಕಪ್ಪು ಪೇರು ಕೊಂಚ ಅರ್ಧ ಕಪ್ಪು
ಅರ್ಧ ಕಪ್ ಒಂಜರ ಕಪ್ ಪೇರು ಮೂಜಿ ಕಪ್ಪು ನೀರಿಗೆ ಒಂಜರ ಕಪ್ಪು ಪೇರು ಇತ ಒಂದು ಕೊದ್ದಿ ಚಕ್ಕರ ಕೂರಕ್ಕೆ ಒಂದು ಕೊದ್ದಿವಾಗ ಚಕ್ಕರ ಬಣ್ಣ ಜಿಜ್ಜಿ ಬರೀ ರೀತಿಯ ಪೂರ ಸರಿ ಮಲ್ಪೋಡು ನಾನು ಒಂಜಿ ಕೊದ್ದಿನಾಗ ಸಕ್ಕರೆ ಬಾಂಡ ಸರಿ ಆಗ್ಬೋದು ಸಕ್ಕರೆ ಬಾರದ ಕೂಡ ಕೊದ್ದಿನ ಜಾತಿ ಪಿನ್ ಬೆಲ್ಲದ ಚಾಪರ ಬಲ್ಲಿ ಬೆಲ್ಲದ ಕಣ್ಣ ಬರಲಿ ಬೆಲ್ಲದ ಚಾಪರ ಬಲ್ಲಿ ಪೇರು ಬಾರ ಬಲ್ಲಿ ಕಣ್ಣ ಚಾಕು ಬೆಲ್ಲ ಬಾರ್ದು ಬರಲಿ ಶುಗರ್ ತಗೊಳ್ಳು ಕಣ್ಣ ಖಾಲಿ ಕಣ್ಣ ಬರ್ನ ಬೊಕ್ಕಲೆಡ್ಡೆ ಪರ್ರಾಪುಜಿ ಅವೊಂಜಿ ಮರ್ದೆ ಪರೋಡ್ನವ ఒక లూజ్ మోషన్ ఇతన కన్న చామల్త లింబె పుంటుదు లింబె పుంటుదు అవు ఎడ్డే అపుండు లూజ్ మోషన్ గు వరనే ఉంటు లూజ్ మోషన్ ఓవే మర్దు ರಡ್ಡು ಸತಿ ಕನ್ನಡು ಒಂದು ದಾನಿರ್ನ ಬಕ ಮರ್ದು ಪರ ಓಲ ಬೋಡಲ್ಲಿ ಲಿಂಬೆ ಪುಂಟುದು ಪರ್ನಾಡು ಇಂತ ಕೊದ್ದೆನ್ನು ತುಳೆ ಕೊದ್ದೆ ಮಣ್ಣವನ್ನಾಗ ಚಕ್ಕರ ಬರೋಡು ಚಕ್ಕರ ಬಣ್ಣಗ ಅವು ತಿತ್ತು ಹೋಗುಂಡು ಕುಡರ ಕೊದ್ದಿನಾಗ ಜಾತಿ ಬಿನ್ ಚಾ ರೆಡಿ ಎಂಕಲೆ ಗುದ್ದೆರದಿಲ್ಲೆಡು ಮಲ್ಲ ಕುತ್ಪೇಡು చామల్తును ಮಲ್ಲ ಪಣ ಆತ ಜನ ಉಲ್ಲೇರು ಇಂಚಿನ ಇಟ್ಟು ಪರ ಮಲ್ತ ನಿತ್ತಿಜರು ಅಂಚೆ ಎಂಕಲ್ ಅಟಿಲ್ಲ ಕೊಂಡಿపోతే చామత ಮಲ್ತ ನಿತ್ತಿಜ ಅಂದ್ ಎನ್ನ ಬಡಿದಿನ ಇಲ್ಲು ಚಾತ ಕುತ್ಪತುನಾಗ ಒಂಜಿ 4 ಫ್ಯಾಮಿಲಿದ ನುಪ್ಪುದ ಕರ ಅಂದಂದ ನುಪ್ಪುದ ಕರ ಚಾ ಮಲ್ಪುಣವು ಪಂಡ ಅಕಲ್ನ ಅಕಲ ನುಪ್ಪುದ ಕರ ಇತ್ ಮಲ್ಲ ಮೂಜಿ ಸೇರ ಅರಿತ ಕರ 35 ಜನ ಇಲ್ಲ ಮೊಲ್ಲ ಫ್ಯಾಮಿಲಿ ಅವು ಅಲ್ಲ ಕೊದ್ದೆ ಮತ್ತೊಂದುಲೆ ಕೊದ್ದೆ ಬಣ್ಣಾಗ ಸಕ್ಕರೆ ಬರೋಡು 4 ಚಾಕು ಒಂಜಿ ರಡ್ಡು ಮೂಜರೆ ಚಮಚ ಉಂಟು ಚಾ ಮೂಜರೆ ಚಮಚ ಸಕ್ಕರೆ ಮುಂದನವರ ಕೊದ್ದಿನಾಗ ನಮ್ಮ ಚಾ ರೆಡಿ ನಾನು ಒಂದು ಕೊದ್ದಿನಾಗ ರೆಡಿ ಆಗು ಚಕ್ಕರ ಖಾರ ಉಂಟು ಕರಡ ಅಲೆ ಕೊದ್ದೇನು ಉಡ್ಕದ ಬಣ್ಣಾಗ ತೆಕ್ಕದು ಬಣ್ಣ ಅವೇ ಸಕ್ಕರೆ ಕರಡು ಉಂಟವು ಕೊದ್ದಿಂದುಂಟು ಕೊದ್ದಿಂಡು ಏಸೋ ಕೊದ್ದಿಂದು ఒక పిత్తెలద తోపావుడు చామల పరే ఐటు ద టేస్టు పండు ప్రజనజి బొంబాయిడు చేత భయనాకులు పిత్తెలద మల్ల తోపుండు ఐటే మల్పుండు తిక్కుడు పిత్తెల తోపుడు చామంత బాగా టేస్ట్ అవు ಕೈತೆ ಪಿತ್ತಲ ತಿಕ್ಕೊಂಡು ಅವು ಸ್ಪೆಷಲಿ ಚಾಕೆ ದೀವಡು ಬೇತೆ ದಾಲವನ್ ಬರಲೇ ಇತ್ತು ತಗೊಂಡು ತುಲೆ ಕೊದ್ದಿಡು ಚಾ ರೆಡಿ ತೆಕ್ಕವೆ ತುಲೆ ಚಾ ಅರ್ಪುಗ ಮೂಲ ವಿಡಿಯೋಗ್ರಾಫರ್ ಹಾಗೆ ಹಾಗೆ ಚಾ ಅರ್ಪುಜಿ ಇತ್ತದೆ 4 ಜಂತ ಚಾ ರೆಡಿ ನೀರು ಎಂಚ ಬೈದು ಚಾ ಪನ್ಪಿನ ಚಾ ಆಟದ ಉಳುಮಿನಿ ಮಾರ್ನ ಕುಡರ ಕೊರಲೆ ಬಣ್ಣವೇರು ನೇಸೋಗ ಅಂತದೆ ಒಂದಿನ ಕೂಡ ಒಂಜಿ ನೆಕ್ಕಬಾರ್ದು ಏಪೋಡು ನಾವು ಕುಂಟುಡು ಅವು ಭಾಳ ಟೇಸ್ಟ್ ಅವು ಚಾ ಬಾರ್ದು ಅರ್ಥದ ಕುಂಟುಡು ಇಂಚ ಪೀಂಟ ಅವು ಒಂಜಿ ಟೇಸ್ಟ್ ಬೇತೆ ನೀವು ಚಾನು ಇಂಚ ಏತೋಡು ಇಂಚ ಇಂಚ ಏಪೋಡು ಏತ್ ಸತಿ ಏತಾರು ಆ ತೆಡ್ಡೆ ಇಂಚ ಅವು ಮಲ್ಲ ರಡ್ಡು ಎಲ್ಮಿಂದ ಕೈತ ಜಗ್ಗು ಪುಣು ಎಲ್ಲಿ ಅವು ನೆಕ್ಬಾರ್ದು ಇಂಚ ಅಂತ ಇಂಚ ಯಾಮಂತ ಇಜ್ಜ ಎರಡು ಜಗ್ ಇಜ್ಜಿ ನೆಟ್ಟು ಮಲ್ಬೋದು ನಮ್ಮ ರೆಡಿ ಚಾ ರೆಡಿ ನನ್ನ ಸೇರ್ವ ರೆಡಿ ಇತ್ತೆ ನಮ್ಮ ಚಾ ರೆಡಿ ಆತಂಡು ಕಪ್ಪುಲ ಪುರ ರೆಡಿ ಆತಂಡು ಸುರುಕು ಎಲ್ಲಿಯ ವೇದನೆ ಮಾಡ್ದೆ ಸುರು ಹಾಕಿಂಜ ಒಂದು ವೇದನೆ ಅಪ್ಪೇಕು ಮಲ್ಲ ಕಪ್ಪು ಒಂಜಿ ಕಪ್ಪು ತೋರಿ ಮಲ್ಲ ಮಾತ್ರ ಒಂದು ಶ್ಲೋಕನ ಅಮ್ಮನ ಪಪ್ಪ ಗಿಜ್ಜಿ ಪಪ್ಪ ಚೀಪೆ ಚಾಪಾರ್ ಪುಜರು
ಬಗ ರಾತ್ರಿಗೆ ಚಾ ಬರ್ಪುಜರಾರು ನಾನು ಪುರಾಣ ಸರಿಯಾ ಸಾಮಾನ್ ಅಲ್ಲೇ ನಮ್ಮ ರೊಟ್ಟಿ ಪೊಡಿ ಕೈ ತೊಟ್ಟಿಗೂ ಚಾ ನಾಲ್ಕು ಜನಕ್ಕೆ ರೆಡಿ ಆಂಡ್ ಐದು ಜನ ಎಲ್ಲ ತಿನ್ನೋಲಿ ಪಪ್ಪಾಗ್ಲುಂಡು ಅಬ್ಬಕ್ಕ ನಾನು ಒಣಸ್ ಮಲ್ಪನ ಪೊರ್ತತೆ ಅಂಚೆ ಚುಚೂರಿ ತಿನ್ಪಿನಿ ಬಕ್ಕಾಗಲಿ ಗೊಬ್ಬುದು ಬರ ಬತ್ತೀನಿ ಇತ್ತೆ ತಿನ್ಕನಮ್ಮ ಟೇಸ್ಟ್ ಇಲ್ಲ ಬಲ ವೇದ್ ಬಾ ನೋಡು ಟೇಸ್ಟ್ ಏನು ಚಾತ ನಾನು ಒಂದು ವೇದನ ಚಾ ನಿಂಚ ಪಾಡ್ದು ಸೌಂಡ್ ಬರ್ಪುಡ ಹಾಂ ಸೌಂಡ್ ಬರೋದು ಉಂಡುತ್ತಲ್ಲ ಅದಾ ಗುಯ್ ಅಂದು ಅವು ಕುರ್ಲುಗು ಕೂಡಲ್ಲ ಸೌಂಡ್ ಬರ್ಪುಂಡು ಏನು ಚಾತ ನನ್ಪ ನೋಡು ಏನು ಚಾಪುಂಡು ಟೇಸ್ಟಾ ಎಡೆ ಹಾಪುಂಡ ಆಯಕ್ಕೂ ಮಸ್ತ್ ಇಷ್ಟ ಯಾನೊಂಚೂರು ತುಪ್ಪ ಅಡ್ಡ ಟೇಸ್ಟಿಯಾ ಸತ್ತೆಲ್ಲ ನಿಖಲ್ ಇಲ್ಲ ಮಲ್ಪಲೆ ಭಾರಿ ರುಚಿ ಹಾಪುಂಡು ಕಾಂಡದ ಚಾಕಂತೂ ಪರ್ಫೆಕ್ಟ್ ಎರೆಪುರ ಚೀಪೆ ಇಷ್ಟೊತ್ತಲೆ ಮಸ್ತ್ ಲಾಯ್ಕ್ ಹಾಪುಂಡು ಏನೋ ಒಂಜಿ ಮಲ್ಲ ಚೀಪೆದ ಅಡ್ಡೆ ಮಲ್ಪುಜನೆ ನಮ್ಮ ತೊಂದುರುಡು ಪೂರ ಒಂದು ಗಟ್ಟಿ ಮಲ್ಪೋದ್ರೆ ಅಂಚ ಟೇಸ್ಟ್ ಬರ್ಪುಂಡು ನಿಖಲ್ ಮಲ್ತದ್ದು ಎಂಚಾತನಂದು ಪಲ್ಲೆ ಚಾಲ ತುಕನಮ್ಮ ವೇದ ಬರ್ಪೆ ಒಂದೇ ಬೆಚ್ಚೊಂಡು ಉಡ್ತುರ್ತು ಬರಲಿ ಹಾಂ ಆಗ ಪರ್ರೆ ಆಯ್ಜೋ ಬೆಚ್ಚೆತ್ತನದು ಯಾ ಬರ್ಪೆ ಬೆಚ್ಚ ಬೆಚ್ಚ ಚಾ ಒಂದು ಜೋರು ಬರ್ಸವನ್ನ ತಿಕ್ಕೊಡು ಲಾಯ್ಗ ಅದನ್ನು ಟೇಸ್ಟ್ ಆತಂದು ಜೋರು ಬರ್ಸ ಬಂದಾಗ ಚಾ ಬಕ ರೊಟ್ಟಿ ಪುಡಿ ತಿನ್ರೆಗೆ ತಿಕ್ಕೊಡು ಇತ್ತೆ ತುಯ್ಯರು ಕಾಂಡೆ ಚಾತ ಬಾಯಿದ ಪಂಡ ಕಾಂಡೆ ಬ್ರೇಕ್ಫಾಸ್ಟ್ದ ರೊಟ್ಟಿ ಪೊಡಿ ಅಂಚೆನೆ ಚಾ ಎಂಚ ಮಲ್ಪುನ್ ಪನ್ಪಿನ ಕಿಂಜ ವೀಡಿಯೋ ಅಂತುಯ್ಯರು ಈ ಒಂದು ವೀಡಿಯೋ ನಿಕಲಿಗೆ ಇಷ್ಟ ಆತ ನಂದು ಏನೋದಿಲ್ಲ ಬ್ಯಾಚುಲರ್ಸ್ಗೆ ಈ ವಿಡಿಯೋ ಮಸ್ತ್ ಹೆಲ್ಪ್ಫುಲ್ ಆಪುಂಡು ಅಂಚೆನೆ ನಿಖಲ್ ಈ ಒಂದು ರೆಸಿಪಿನ ಮಾತ್ರ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಶೇರ್ ಮಲ್ಪಲೆ ಅಂಚೆನೆ ಈ ರೆಸಿಪಿನ ನಿಖಲ ಫ್ಯಾಮಿಲಿದಾಗಲಿಗೆ ಮಲ್ತು ಕೊರ್ಲೆ ಅಂತ ಅನ್ನೋದು ನನ್ನ ಒಂದು ಜಾತೆ ಎಡ್ಡೆ ವೀಡಿಯೋಸ್ ತೊಟ್ಟಿಗೂ ಯಾ ನಿಖಲನ ದೊಂಬತ್ತ ಬರ್ಪೆ ಅದ ಮುಟ್ಟ ಎನ್ನ ಚಾನಲ್ ತುಡದ ಬಲ್ಪುನ್ ತೂಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲಾ ಬಾಯ್ ಬಾಯ್